2025 ಮೇಡ್ ನಾರ್ವೆಡ್ ನಡತಿನ ವಿಶ್ವ ಬೆಂಚ್ ಪ್ರೆಸ್ ಪಂತಡು ನಮ್ಮ ಭಾರತನ ಪ್ರತಿನಿಧಿಸಾದ ನಾಲ್ನೇ ಸ್ಥಾನ ಪಡೆಯಿನ ನಮ್ಮೂರ್ದ ಗೀತಾಬಾಯಿ ನಂಕ್ ಬಾರಿ ಮಲ್ಲ ಪೆರ್ಮೆದ ಪುದರ್ಕನ ಇದ್ದೇರು. ಇಂಬೆರೇನು ಸನ್ಮಾನ್ಯ ಯು ಟಿ ಖಾದರ್ ಶುಕ್ರವಾರ ಕಾಂಡೆ ಮಾನದಿಗೆ ಮಲ್ತೇರು. ಅಂತಾರಾಷ್ಟ್ರೀಯ ಮಟ್ಟಡ್ ನಮ್ಮ ಊರುಗು ಪುದರ್ ಕಂತಿನ ಗೀತಾಬಾಯ್ 2025 ಮೇ ತಿಂಗಳು ನಡೆದಿನ ವಿಶ್ವ ಬೆಂಚ್ ಪ್ರೆಸ್ಟ್ ಪ್ರತಿನಿಧಿಸಾದ ನಾಲ್ಕನೇ ಸ್ಥಾನ ಪಡೆದರು. ಈ ಬೇರ್ನ ಪ್ರತಿಭೆಯನ್ನು ಗುರುತಿಸಾದ ರಾಜ್ಯ ವಿಧಾನಸಭಾ ಅಧ್ಯಕ್ಷರು ಯು ಟಿ ಖಾದರ್ ಶುಕ್ರವಾರ ಇಂಬೇರೇನು ಮಾನಾದಿಗೆ ಮಲ್ತದ ಅಭಿನಂದಿಸಾಯಿರು. ಯುರೋಪಲ್ಲಿ ಹೋಗಿ ಪವರ್ ಲಿಫ್ಟಿಂಗ್ನಲ್ಲಿ ನಮಗೆ ದೊಡ್ಡ ಪ್ರಶಸ್ತಿ ಪಡೆದು ಗೌರವ ತಂದಿದ್ದ ಅಧ್ಯಕ್ಷರೇ. ಅದೇ ಹೇಳಿ, ಎಲ್ಲ ಪರವಾಗಿ ನಾವು ಅಭಿನಂದಿಸ್ತೇವೆ. ಗೀತಗೌಡರು ನಮ್ಮ ಸದಸ್ಯರು.